ಹಾಯ್ ನಮಸ್ತೆ ಮಾತೆರೆಗ್ಲ. ಎಸ್ ಯಾನಿತ್ತೆ ಪಾರ್ಲರ್ಡುಲ್ಲೆ ಮಾಣಿದ ಹವಿ ಬ್ಯೂಟೀಸ್ ಉಂಡು. ಸೊ ಮಗಲ್ಲ ಬರ್ತ್ಡೇ ಕೈತರೆ ಬರ್ತದೆ ಅಂಚ ಫೇಶಿಯಲ್ ಪೂರ ಆಂಡ್ ಇಂಕೆ ಕಡೆ ವಿಡಿಯೋ ಮನ್ಪೆರೆ ಮಲ್ತುಂಡು. ಬಿಫೋರ್ ಫೇಶಿಯಲ್ ಡಿಟ್ಯಾನ್ ಬೊಕ್ಕ ಫೇಶಿಯಲ್ ಆಂಡ್ ಇತ್ತೆ ಹೇರ್ ಕಟಿಂಗ್ ಬೈದೆ. ಹೇರ್ ಒಂತ ಲೆಂತ್ ಬೈದುಂಡು ಅಂಚ ಅದೊಂಜಿ ಲೇಯರ್ ಕಟ್ ಮಲ್ಪುಗ ಬಂದು. ಸೊ ನೆಕ್ಸ್ಟ್ ಎಂಚ ತೋಜಿನ ಪನ್ನಿಕ್ಲೆ ತೋಜವೆ ಬಲೆ ಇನ್ನಿತ ವ್ಲಾಗ್ ಶುರು ಮಲ್ಪುಗ. ಎಸ್ ಬೇರೆ ಹವಿ ಬ್ಯೂಟೀಸ್ ಒಂದ ಶೋಭಕ್ಕ ಬೇರೆ ಮಸ್ತ್ ಹೇರ್ ಕಟಿಂಗ್ ಗಿಡ ಮಾತ್ರ ಎಡ್ಡೆ ಸ್ಪೆಷಲಿಸ್ಟ್. ಇದಾವುದು ತುಲೆ ಶೋಕ್ ಆತನ್ ತುಲೆ ಎಂಕ್ ಹೇರ್ ಲಾಂಗ್ ಅದು ಹೇರ್ ಸ್ಟೈಲ್ ಮನ್ಪರ ನಿಜ ಇತ್ತೆ. ಓಕೆ ಇಷ್ಟ ಮಸ್ತ್ ಇಷ್ಟ ಬೇರೆ ಮಲ್ತೀನಿ. ಹೇರ್ ಸ್ಟೈಲ್ಡ್ ಬೊಕ್ಕ ಹೇರ್ ಕಟ್ಟಿಂಗ್ ಎಕ್ಸ್ಪರ್ಟ್ ಬೇರೆ ಮಸ್ತ್ ಎಕ್ಸ್ಪರ್ಟ್. ಕೆಲವುದಕ್ಲಿಗೆ ಹೇರ್ ಕಟ್ ಮಲ್ತಂಡ ಪಿರ ಉದ್ದ ಬರ್ಪುಜಿ ಅಂಚ ಪೂರ ಇಪ್ಪುಂಡತೆ ಅವು ಪೊಕ್ಕಡೆ ಬೇರೆ ಹೇರ್ ಕಟ್ ಮಲ್ತನೆ ಜಾಸ್ತಿ ಉದ್ದ ಬರ್ತದೆ. ಆಲ್ಮೋಸ್ಟ್ 6 ಮಂತ್ ಆಡದೆ ಹೇರ್ ಕಟ್ ಮಲ್ತ ಮುಲ್ಪ್ಯಾನ್ ಮಸ್ತ್ ಉದ್ದ ಬರ್ತಿತ್ತಂಡು ವಾಪಸ್ ಇಡೆಗೆ ಬರ್ತದ ಹೇರ್ ಕಟ್ ಮಲ್ದೆ ಪಿರ 6 ಮಂತ್ ಆಯ್ಕ ಪಿರೋರ ತುಲಿ ಎಂಚ ಬರ್ತದ ನಂದು. ಎಸ್ ಡಿಫ್ರೆಂಟ್ ಆದ ತೋಜುನಂತೆ ಖುಷಿ ಆಗುಂಡು ಮಾತ್ರ ಮಸ್ತ್ ಖುಷಿ ಆಗುಂಡು. ತುಲೆ ಫೇಸ್ಲಾ ಡಿಟ್ಯಾನ್ ಬೊಕ್ಕ ಫೇಶಿಯಲ್ ಐಬ್ರೋಸ್. ಸೊ ಯಾನ್ ಡಿಟ್ಯಾನ್ ಬಂದ್ಪೈನ ಫಸ್ಟ್ ಮಾತ್ರ ಅಂಡ ಶೂಪ್ ತೋಜುಂಡು ಮುಲ್ಪ ತುಲೆ ಹೇರ್ ಕಟ್ ಅಂತೂ ಸೂಪರ್. ಏಟೆ ಊರು ಪೋಂದುಲೆ ಅಂಚಿ ಇಂಚಿ ಅಂತ ತೀಯರ ನನ್ನ ಹೇರ್ ಬಿಡೋಲಿ ಹೆಂಗೆ ಖುಷಿಯಾಡ್ ಮಾತ್ರ ದುಂಬುಲ ಹೇರ್ ಕಟ್ ಮಾತ್ರ ಮಸ್ತ್ ಶೋಕ್ ಆದಿತ್ತನು. ಮತ್ತೆ ಮಾತ್ರ 6 ಮಂತ್ ಆಂಡ್ 6 ಮಂತ್ ಆಯ್ಕ ಲೆಂತ್ ಬರ್ಪುಂಡು ಆಲ್ಮೋಸ್ಟ್. ಸೊ 6 ಮಂತ್ ಅಂತೂ ಜಾಸ್ತಿ ಬರ್ಪುಂಡು. ಖುಷಿಯಂಡು ಎಡ್ಡೆ ಫ್ರೆಂಡ್ಲಿ ಶೋಕ್ ಮಲ್ಪೇರೆ. ಸೊ ನಿಕ್ಲೆಗ್ಲ ಬೋಡಿತ್ತನ ಮುಲ್ಪನೆ ಮಾಡಿಡೆ ಹಾವಿ ಬ್ಯೂಟಿ ಝೋನ್ ಪಂಡದ ಪಂಚಾಯತ್ ಬಿಲ್ಡಿಂಗ್ ಫಸ್ಟ್ ಫ್ಲೋರ್ಡು ಬೋಡಿತ್ತನ ಬಲೆ ನಿಕ್ಲೆಗೆ ಹೇರ್ ಕಟ್ಟಿಂಗ್ ಒಲ್ಪಲ ಶೋಕ್ ಆಪುಜಿ ಅಂಚಪುರದಾಲ ಇತ್ತಂಡ ಹೇರ್ ಕಟ್ಟಿಂಗ್ ಅಂದೆ ಬಲೆ ಎಂಕ್ ಏತ್ ಅನ್ಗುತ್ತನೆ ಜಸ್ಟ್ 200 ಇಂಕ್ ಹೇರ್ ಕಟಿಂಗ್ ಗಾಯನ ಇಂದು ಲೇಯರ್ ಕಟಿಂಗ್ ಮಾಡ್ತೀನಿ ಮಸ್ತ್ ಶೋಕ್ ಉಂದುಲೆ ಇಂಕ್ಲು ಮಾತೈತೆ ಎಡ್ಡೆ ಐತೆ ಮಲ್ಲ ಮಲ್ಲ ಪಾರ್ಲರ್ ಇಪ್ಪುನದ ಐಕ್ ಪೂರ ಪೋಂಡ ನಮಕ್ ಆಲ್ಮೋಸ್ಟ್ ಇರಗ 800 ರೂಪಾಯಿ 300 ರೂಪಾಯಿ ಅಂಚ ಪುರ ತೊಂದೇರು. ಬಟ್ ಜಸ್ಟ್ 200 ಇತ್ತು ಶೋಕದ ಹೇರ್ ಕಟಿಂಗ್ ಪಂಡ
ಖುಷಿ ಆಣೆಂಗೆ ಮಾತ್ರ ಬೊಕ್ಕ ಡಿಟ್ಯಾನ್ಗಳ ಆತೆ ಗೊತ್ತುಂಡೆ 200-250 ಆತೆ ತೋಲಾಯಿ ಬೊಕ್ಕ ಫೇಶಿಯಲ್ 250 ಅವು ಆರೆಂಜ್ ಫೇಶಿಯಲ್ ಮನ್ಪಾಯಿನೆ ಮಾತ್ರ ಕಾಸ್ಟ್ ಯಾನ್ ದುಂಬೋಲ ಮಲ್ಪ ದಿತ್ತಾನೆ ವ್ಲಾಗ್ಲ ಮಂತ್ ದಿತ್ತೆ ಅಲ್ಪ ಒಂದು ಡಿಟ್ಯಾನ್ ಪ್ಲಸ್ ಫೇಶಿಯಲ್ಗೆ ಎಂಕ್ 1,000 ತಿನ್ನೋದು ತೊಂದೇರು ಎಂಬ ಪಾರ್ಲರ್ ಪೂರ ಮಸ್ತ್ ಕಮ್ಮಿ ಪೋಪುನು ಬಟ್ ಬೇರೆ ಒಂಚೂರು ಫ್ರೆಂಡ್ಲಿ ಆದುಲ್ಲೇರು ಬೊಕ್ಕ ಇಂಕ ಖುಷಿ ಆಪುನು ಮುಲ್ಪದ ಪಾರ್ಲರ್ಗೆ ಐಕ್ಯ ನಾಡೆ ಪೋಯಿನಿ ಐತೆ ಒಂಜಿ ಸಾಧಾರಣ ಒಂಜಿ 4-5 ತಿಂಗಳು ಆಜಿ ತಿಂಗಳು ಅಂಡು ಹೇರ್ ಕಟ್ ಇರೋದು ಬತ್ತಿನ ಆಜಿ ತಿಂಗಳು ದಿಂಚಿ ನಾನು ಇಡೆಗೆ ಪೋಂದಿಲ್ಲ ಮಂತ್ಲಿ ಫೇಶಿಯಲ್ ಮನ್ಪಾಬೆ ಫೇಸ್ ಅಂತ ಗ್ಲೋ ತೋಜುಂಡು ನಮ್ಮ ಫೇಸ್ಗೆ ಏತ್ ಮಸಾಜ್ ತಿಕ್ಕೊಂಡು ಆತ್ ಗ್ಲೋ ಆನ್ ಬರ್ಪುಂಡು ಫೇಸ್ ಬೊಕ್ಕ ನೀರು ಲೈನ್ ಹತ್ತು ಪರಡು ಪಂಡೇರು ನಾ ಒಂಚೂರು ಡ್ರೈ ಸ್ಕಿನ್ ಆತ ಅದಕ್ಕೋಸ್ಕರ ನೀರು ಜಾಸ್ತಿ ಪರಲೆ ಪಂಡೇರು ಕೆಲವು ಸಜೆಷನ್ ಕೊಡ್ಪೇರು ಹೆಲ್ತ್ ಟಿಪ್ಸ್ ಪೂರ ಪನ್ಪೇರು ಒಂದು ಫೇಶಿಯಲ್ ಮಂತೊಂದು ಇತ್ಲಕನೆ ಪೂರ ಪನ್ಪೇರು ನಮಕ್ ಇಂಚ ಮೇಂಟೈನ್ ಮನ್ಪೊಲಿ ಬ್ಯೂಟಿನ ಬೊಕ್ಕ ಹೇರ್ನ ಇಂಚ ಮೇಂಟೈನ್ ಮನ್ಪೊಲಿ ಪೂರೆಲ್ಲ ಪನ್ಪೇರು ಬೊಕ್ಕೇನ ಇದು ಪನೊಲ್ಲಿ ಬೊಗನಿಕ್ಲಿಗೆ ಅವು ಮುಕ್ಲಿಗೆ ಪರಿಚಯದಕ್ಕಲು ಬಲ್ ಪ್ರಮೋಷನ್ ಮಂತೊಂದು ಲಂಚ್ ಇಂಚ ಖಂಡಿತ ಪ್ರಮೋಷನ್ ಹತ್ತು ಎಂಕ್ ಅಲ್ಪದ ಸರ್ವಿಸ್ ಮಸ್ತ್ ಇಷ್ಟ ಅಂಡ್ ಯಾನ್ಲ ಕಾಸು ಕೊಡದೆ ಮಲ್ಪಾದೀನಿ ಸೊ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಸರ್ವಿಸ್ ಸೊ ಅದಕ್ಕೋಸ್ಕರ ನಿಕ್ಲಿಗ್ಲ ಪನೊಂದುಲ್ಲ ಆತೆ ಕೆಲವುದಕ್ಲಿಗೆ ಇಪ್ಪಡು ಪಾರ್ಲರ್ ಹೂ ಎಡ್ಡೆ ದಾನೆ ಓಲ್ ಶೋಪ್ ಮಲ್ಪೇರು ಬಂದು ಬೆಸ್ಟ್ ಸರ್ವಿಸ್ ಆರು ಉರ್ತಿ ಇಪ್ಪು ಅಲ್ಪ ಪಾರ್ಲರ್ ಅಕ್ಕ ಶೋಭಾ ಅನ್ಪಂದ ಪುದರ್ ಶೋಭಿತಾ ಸೊ ಸುಪ್ಪೋ ಬಂದು ಮನ್ಪೇರು ಒಂಜಿ ಇಲ್ಲಿಯ ಬಾಲೆ ಉಂಡಾರೆಗ್ ದುಂಬು ಬಾಲೆಲ್ಲ ಎತ್ತಿತ್ತೆ ಬಾಲೆ ಸ್ಕೂಲ್ಗೆ ಪೋಪೆ ಅಂಚಾದಾರು ಉರ್ತಿ ಇಪ್ಪುನು ಸೊ ಎಡ್ಡೆ ಸರ್ ಪಾತೆರ್ನೆಲ್ಲ ಇಡ್ಡೆ ಬೊಕ್ಕ ಐಬ್ರೋಸ್ಗೆ ಮಾತ್ರ ಶನಿವಾರ ಆಫರ್ಸ್ ಉಂಡಲ್ಲ ಬೊಗನಿಗ್ಲೆ ಮಾತ ಕಡೆಟ್ಲ ಐಬ್ರೋಸ್ಗೆ 50-60 ಅಂಚ ಪುರ ದೆಪ್ಪೇರು ಬಟ್ ಮುಲ್ಪ 30 ಎಫೋರ್ಡೆಬಲ್ ಪ್ರೈಸ್ ಗುಡ್ ಸರ್ವಿಸ್ ಆತ್ ಪನೊಲಿ ಓಕೆನಾ ಸೊ ಇನ್ನು ಮಾಮಿಗೆ ಶಾಕ್ ಅಂಡು ಆತೇನಾ ಅಂತ ಬಂಡೇರು ಹೇರ್ ಕಟ್ಟಿಂಗ್ ಆತೆ ಆಯ್ನಾ ಅಂತ ಪನೊಂದುಲ್ಲೇರು ಸೊ ಮಾತಾಡಿಟ್ಲ ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ಕಾಸ್ಟ್ಲಿ ಇತ್ತುಂಡಲ್ಲ ಕೆಲವು ಕಡೆ ಎಡ್ಡೆ ಸರ್ವಿಸ್ ಉಪ್ಪುಜಿ ಬಟ್ ಎಂಕೊಂದು ಖುಷಿ ಆಂಡು ಐಕ್ ನಿಕ್ಲೆಗ್ಲ ಪಣ್ಣದಿಲ್ಲ ನಿಕ್ಲೆಲ್ಲ ಬೋಡಿತ್ತಂಡ ಎನ್ನೆಕ್ಲೆಗ್ ಬೋಡ್ತಿನ ಎಂದ ಕೇಳಲೆ ಲಿಂಕ್ಡ್ ಕೇಳಿ ಎಂದು ಸಾರಿ ಕಮೆಂಟೆಡ್ ಕೇಳಲೆ ಇದು ನಿಂಗೆ ವಾಟ್ಸಪ್ ನಂಬರ್ ಇತ್ತು ವಾಟ್ಸಪ್ ಮೆಸೇಜ್ ಪಾಡೆ ನಿಕ್ಲೆಗೆ ಯಾರನ್ನ ನಂಬರ್ ಕೆಡಪ ಬ್ಯಾನ್ ತೂಲೆ ಅಡೆ ಪೋಲೆ ಮಾನಿದ ಕೈತಲ್ಲಿ ಇಂಚ ಕುಡ್ಲ ಪುತ್ತೂರು ಅಂಚಪುರ ಎತ್ತನ ಸಾರಿ ಕಲಡ್ಕ ಇಂಚಪುರ ಎತ್ತನ ಬೊಕ್ಕ ನಿಕ್ಲೆಗ್ ಕೆಲವುದಕ್ಲಿಗೆ ಎತ್ತು ದೂರ ಅಂಡಲ್ಲ ಮಲ್ಲೆಜ್ಜಿ ಕೊಂಚ ಹೇರ್ ಸ್ಟೈಲ್ ಹೇರ್ ಕಟ್ಟಿಂಗ್ ಶೋಕ ಉಡುಂದಿತ್ತಂಡ ಇಡೆಗ್ ಬರೋಳಿ ನಿಕ್ಲೆಗ್ ಸೂಪರ್ ಬಂದ್ ಮನ್ಪೇರು ಎಂಕ್ ನನ್ನ ಹೇರ್ ಬಿಡೊಂದು ಎಪ್ಪೋದು ಯಾನೇ ಪಲ ಮುತ್ತು ಮಂತದ ಕ್ಲಿಪ್ ಮಾಡ್ನತ ನನ್ನ ಹೇರ್ ಬಿಡೊಂದು ಎಪ್ಪೋದು ಖುಷಿ ಆಗೋದು ನಿಕ್ ಎನ್ನ ಹೇರ್ದ ಮಿತ್ತು ಒಂಚೂರು ಜಾಸ್ತಿ ಮೋಕೆ ಬರ್ತನ ಎಸ್ ಇಂಥ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆತನ ಪನ್ನದ ಎನ್ನಿವೆ ಎಂಕ್ ಇನಿ ತುಳುಟೆ ಮಲ್ಪೊಡ್ಗ ಪಂದಾಂಡ ದಾಪಂಡ ತುಳುಟು ವಿಷಯ ಜನಕ್ಕೇನು ವ್ಲಾಗ್ ಮಲ್ತೊಂದು ಬರ್ತೇನೆ ಅಲ್ಪರ್ದೆ ಸೊ ಅರ್ನ ಏನು ನೆಕ್ ದುಂಬಲೆ ಮಲ್ದೆ ವೀಡಿಯೋಸ್ ಎಂಕ್ ಮಸ್ತ್ ಇಷ್ಟ ಅದಕ್ಕೋಸ್ಕರ ಏನು ಅಲ್ಪದ ವೀಡಿಯೋ ಮಲ್ತೊಂದು ಎಪ್ಪೆನಲ್ಲ ನಿಕ್ಲಿಗೆ ದಾದಂಡ ಬೇತ ದಾದನ ಸರ್ವಿಸ್ದ ಬಗ್ಗೆ ದಾಲಕ್ಕೆ ಏನಿರುತ್ತನಲ್ಲ ಕಮೆಂಟ್ ಮನ್ಪಲೆ ಈಜಿನ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಹೀಗೆ ದಾದ ಇನ್ಫಾರ್ಮೇಷನ್ ಕೊಡಿತನ ಕೊರ್ಕ ಬೊಕ್ಕ ಕೆಲವುದ ಪೂರ ಬ್ಯೂಟಿ ಟಿಪ್ಸ್ ಅವು ಪೂರ ಆರ್ಡರ್ನ ಫನ್ ಪಬ್ಲಿ ಬೋಟರ್ ನಿಕ್ಲಿಗೆ ದಾಪಣ್ಣ ಪಾರ್ಲರ್ ಕಲ್ಪನಕ್ಲಿಗೆ ಪೂರ ಆರು ಎಕ್ಸ್ಪೀರಿಯನ್ಸ್ಡ್ ಎನ್ಮ ವರ್ಷದ ಎಕ್ಸ್ಪೀರಿಯನ್ಸ್ಡ್ ಒಂದು ಪಾರ್ಲರ್ ಅದು ಸೊ ಎಸ್ ಇನ್ನಿತ ವ್ಲಾಗ್ ಐತೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪೆ ಶೇರ್ ಮನ್ಪೆ ಕಮೆಂಟ್ ಮನ್ಪೆ ಆಯ್ನಾತ ಸಬ್ಸ್ಕ್ರೈಬ್ ಮನ್ಪೆ ನನ್ನರದ ವ್ಲಾಗ್ ತಿಕ್ಕಗ ಬಾಯ್